ಸುರೇಶ್ ಗೌಡ ಶ್ರೀ ಜಯರಾಮ್ ಸಂತ ಗುತ್ತು ಬೆರ್ಲ ನಮ್ಮ ಎದುರು ರಾಧಾ ಸ್ವಾಮಿಲೇರು ಅಚನೆ ಶ್ರೀ ಚಂದ್ರಹಾಸ್ ಅಡ್ಯಂತಾಯ ಗುತ್ತಾರು ಗುತ್ತು ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ವಲಯ ಆರ್ಲನ ಮುಟ್ಟುಗು ರಾಧಾ ಸ್ವಾಮಿಲೇರು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದಟ್ಟು ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ವಲಯ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತು ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ವಲಯ ಶ್ರೀ ರವೀಂದ್ರ ರೈ ಕಲ್ಲಿಮಾರು ಅಧ್ಯಕ್ಷರು ಬಂಟರ ಸಂಘ ಕೊನಾಜೆ ಗ್ರಾಮ ಸಮಿತಿ ಆರ್ಲ ಬರೋದುಲ್ಲೇರು ಶ್ರೀ ಚಿತ್ತರಂಜನ್ ಮಾಡ ಕಾಶಿ ಸದನ ಮಂಜಲ ಗುತ್ತು ಆರ್ಲ ನಮ್ಮ ಎದುರು ರಾಧಾ ಸ್ವಾಮಿಲೇರು ಶ್ರೀಯುತ ಗಣೇಶ್ ಅಡಪ ಬಾವಲಗುರಿ ನಮ್ಮ ಕಾರ್ಯದರ್ಶಿಗಳು ಮಲ್ಲಗದ್ದಿಗಿಡ ಬತ್ತದ ರಾಧಾ ಸಾವಡು ಅಂಚನೆ ಶ್ರೀಧರ ಅಲ್ವೇರು ಡೆಬ್ಬೆಯಲಚ್ಚಿ ಕೋಶಾಧಿಕಾರುలు ನಮ್ಮ ಇರ್ಲ ಮಲ್ಲಗದ್ದಿಗಿಡ ರಾಧಾ ಸಾವಡು ಮತ್ತಿಂಚಿನ ಮಾತ ವಿನ್ನೇರಿನ ಆತ್ಮೀಯತೆ ಆಧಾರಪೂರ್ವಕವಾದ ಸ್ವಾಗತ ಸಾವಡು ಬಂದಿದ್ದು ಶ್ರೀಯುತ ಲಕ್ಷ್ಮೀನಾರಾಯಣ ನಡಾಕೇನೊಂದಿಲ್ಲ ಬಂಟರ ಸಂಘ ಉಳ್ಳಾಲ ವಲಯ ಬೊಕ್ಕ ಬಂಟರ ಸಂಘ ಹರೇಕಳ ಗ್ರಾಮ ಸಮಿತಿ ಉಳ್ಳಾಲ ವಲಯ ಮಟ್ಟದ ಈ ಬಂಟರ ಕ್ರೀಡಾಕೂಟ ಕೆಸರುಗದ್ದೆ ಆಟೋಟ ಸ್ಪರ್ಧೆ ಇನ್ನಿತ ಈ ಸಮಾರೋಪ ಸಮಾರಂಭದ ಈ ಕಾರ್ಯಕ್ರಮ ಇತ್ತೆ ಇದಕ್ಕೆ ಮುಖ್ಯ ಬಿನ್ನೇರಾದ ಬೈದಿನಗಳೇನು ಸುರುಕಾದ ಎತ್ಕೊಳೋದಿಲ್ಲ ಮೊದಲೇ ವೇದಿಕೆಗೆ ಉಪಸ್ಥಿತಿಲ್ಲರಿ ಅಂಜನೆ ಗಣೇಶ್ ಅಡಪ್ಪ ಬಾವಲಿಗುರಿ ಕಾರ್ಯದರ್ಶಿ ಶ್ರೀಧರ ಆಳ್ವ ಡೆಬ್ಬೆಲ್ಲಚ್ಚಿಲ್ ಅಂಜನೆ ಬಬಿತಾ ಹೆಮ್ಮೆಡ್ಡೆ ಸಂಚಾಲಕರು ಮಹಿಳಾ ವಿಭಾಗ ಜಯಂತ್ ಶೆಟ್ಟಿ ಡೆಬ್ಬೆಯಲ್ಲಿ ಬಾಕಿಮಾರು ಸಂಚಾಲಕರು ಯುವ ವಿಭಾಗ ಮೋಹನ್ದಾಸ್ ಶೆಟ್ಟಿ ಉಳಿದೊಟ್ಟು ಭಾಸ್ಕರ್ ರೈ ಸಂಪಿಗೆದಟ್ಟಿ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಪ್ರೇಮಲತಾ ಎಂ ಶೆಟ್ಟಿ ವಲಯದ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಪದಾಧಿಕಾರಿಗಳು ಸರ್ವ ಸದಸ್ಯರೆಲ್ಲ ವೇದಿಕೆಗೆ ಬರೋದು ಅನ್ನಿಕಳಕ್ಕೇನೊಂದಿಲ್ಲ ಇನ್ನಿತ ಈ ಸಮಾರೋಪ ಸಮಾರಂಭದ ಅಧ್ಯಕ್ಷತೆ ವಹಿಸಿರುವವರು ನಮ್ಮ ಹರೇಕಳ ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಶ್ರೀ ಮಹಾಬಲ್ ಹೆಗ್ಡೆ ಡೆಬ್ಬೆಲಿ ಮೇರೆಲ್ಲ ಸ್ವಾಗತ ಮಲ್ತೊಂದಿಲ್ಲೇ ಅಂಚನೆ ಇಂಥ ಈ ಕಾರ್ಯಕ್ರಮಗಳು ಕ್ರೀಡಾಕೂಟದ ಬಹುಮಾನ ವಿತರಣೆ ಮಾಡಬರಲಿರಿ ಸುರೇಶ್ ಚೌಡೇರು ಕಕ್ಕೆ ಮಜಲೆ ಅಧ್ಯಕ್ಷರು ನಮ್ಮ ಉಳ್ಳಾಲ ವಲಯದ ಬಂಟರ ಸಂಘ ಮೇರೆಲ್ಲ ಸುರುಕಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಅತಿಥಿ ಆದ ನಮ್ಮ ಊರ್ದಾರಿಂದ ಪನೋಲಿ ಅಂಚನೆ ಉತ್ತಾರೆ ಚಂದ್ರಸ್ ಅಡ್ಯಾಂತ ಇರಲಿರಿ ಅರೆಲ್ಲ ಮುಖ್ಯವಾದ ಯಾನು ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಚಂದ್ರಶ್ರೀ ಶೆಟ್ಟಿ ಅಧ್ಯಕ್ಷರು ಬಂಟರ ಸಂಘ ಬಂಟ್ವಾಳ ಮೇರೆಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ ನಮ್ಮ ಆತ್ಮೀಯರು ಅಂಜನೆ ಬಾರಿ ಮುಟ್ಟದಾರು ನಮ್ಮ ಕಾರ್ಯಕ್ರಮ ಇತ್ತಿನಲಾರು ನಂಗೆ ಮಾತು ಹೇಳಕ್ಲ ಸಕಾಯನ ಗುರುಪನ ಅಂಚಿನಾರು ಚಂದ್ರ ಶೆಟ್ಟಿ ರಂಗೋಲಿ ಕೆಟ್ರಸ್ ಬೆರ್ಲ ಉಲ್ಲೇರು ಬೆರಳ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ದೇವಿಚರಣ್ ಶೆಟ್ಟಿ ಇತ್ತ ಬರೊಂದುಲ್ಲೇರಿ ಅಂಚನೆ ಜಯರಾಮ್ ಶಾಂತಿರು ನಮ್ಮ ಬೋಳಿಯಾರು ಗೊತ್ತು ಅಂಚನೆ ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ವಲಯ ಅರೆಲ್ಲ ಸ್ವಾಗತ ಮಂದೊಂದಿಲ್ಲ ಅಂಚನೆ ಜಯಪಾಲ್ ಶೆಟ್ರು ತಲಪಾಡಿ ದೊಡ್ಡ ಮನೆ ಅರ್ಲ ಇತ್ತೆ ವಾರ ಉಪಸ್ಥಿತಿ ಪತ್ತೊಂದು ಡಾಕ್ಟರ್ ಚಂದ್ರಸ್ ಅಡ್ಡೆ ಅಂತ ಇರಲ್ಲ ಕುತ್ತರಗು ತಾರೇನವರ ಪಂಡೆ ಅಂಚನೆ ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ವಲಯ ಅರೆಲ್ಲ ಸ್ವಾಗತ ಮಂದೊಂದಿಲ್ಲ ಅಂಚನೆ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ನಮ್ಮ ಉಳ್ಳಾಲ ವಲಯದ ಬಂಟರ ಸಂಘದ ಅಧ್ಯಕ್ಷರು ಮಾಜಿ ಅಧ್ಯಕ್ಷರು ಅಂಚನೆ ಉಳ್ಳಾಲ ಬಂಟರ ಸಂಘದ ಹೊಸ ಕಟ್ಟಣ ಆನಾಗ ಆರ ಮುಂದಾಳತ್ತೋಡು ಆಯ್ನಿಂದ ಪನೋಲಿ ಆರ್ ಜಿತನ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಯಾರೆಲ್ಲ ಸ್ವಾಗತ ಮಂದೊಂದಿಲ್ಲ ಅಂಚನೆ ಲೈನ್ ಅಂಚನೆ ರವೀಂದ್ರ ಕಲ್ಲಿಮಾರ ಆರ್ನ ಉಪಸ್ಥಿತಿ ಇಜ್ಜಿ ಅಂಚನೆ ಸಂತೋಷ್ ಶೆಟ್ಟಿ ಅಸೇಗೋಳಿ ಅಂಚನೆ ನಮ್ಮ ಹರೇಕಳ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ಚಿತ್ತರಂಜನ್ ಮಾಡ ಕಾಶಿ ಸದನ ಮಂಜಲ ಗುತ್ತು ಮೇರ್ನ ಉಪಸ್ಥಿತಿಲ ಎಂಗಲು ಮಂತೊಂದಿಲ್ಲ ಆರಿನ ಸ್ವಾಗತ ಮಂತೊಂದಿಲ್ಲ ಅಂಚನೆ ಮಾತ ಬೈದಿನ ವೇದಿಕೆಡ್ತಿನ ಮಾತ ಗಣ್ಯರೆಲ್ಲ ಸ್ವಾಗತ ಮಂತೊಂದಿಲ್ಲ ಶ್ರೀ ಚಂದ್ರಹಾಸ್ ಡಿ ಶೆಟ್ಟಿ ಅಧ್ಯಕ್ಷರು ಬಂಟರ ಸಂಘ ಬಂಟ್ವಾಳ ಇವೆಲ್ಲ ನಮ್ಮೊಟ್ಟಿಗೂ ನಮ್ಮ ಪ್ರೀತಿದಿಂದ ನಮ್ಮೊಟ್ಟಿಗುಳ್ಳರು ಶ್ರೀಯುತ ದುರ್ಗಾ ಪ್ರಸಾದ್ ರೈ ಕಲ್ಲೈ ಇದು ಮಲ್ಲಗದ್ದಿಗೆ ಬರೆದು ಅರೆಗೆ ಶಾಲನ್ನು ಪಾರ್ದು ನೆಂಪದ ಕಾಣಿಕೆಯನ್ನು ಕೊಡ್ದು ಅಂಚನೆ ಶ್ರೀ ಜಯರಾಮ್ ಶಾಂತ ಬೋಲಿಯಾರು ಗುತ್ತು ಮೇರೆಗೆ ಸುಭಾಷ್ ರೈ ಕಲ್ಲೈ ಮಲ್ಲಗದ್ದಿಗೆ ಬದದು ಅರಿನ ಶಾಲ್ನು ಪಾರ್ದು ಮೋಕೆಡೆ ಎದ್ಕೊಂಡು ಬಂದಕ್ಕೆ ಶುಭಸನ ಅಂಚನೆ ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬೆರೆಗೆ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತು ಬೆರೆಗೆ ಮೋಹನ್ದಾಸ್ ಶೆಟ್ಟಿ ಉಳಿದೊಟ್ಟು ಬೇರೆ ಶಾಲನ್ನು ಪಾರ್ದು ನೆಂಪದ ಕಾಣಿಕೆಯನ್ನು ಕೊಡ್ದು ಶ್ರೀಯುತ ಚಿತ್ತರಂಜನ್ ಮಾಡ ಕಾಶಿ ಸದನ ಮಂಚಲ್ ಗುತ್ತು
ನಮ್ಮ ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಹರೇಕಳ ಗ್ರಾಮ ಸಮಿತಿಗೆ ಬಲೆ ನಮ್ಮ ಅಧ್ಯಕ್ಷರೇನಂಚಿನ ಮಹಾಬಲ ಇಂಡಿಗೆ ಶಾಲುನು ಪಾರ್ದು ವೋಕೇಡ್ ಅರಿನ ಎದುಕೊನುಗ ಶ್ರೀಯುತ ಸುರೇಶ್ ಇಡೀ ಈ ಕಾರ್ಯಕ್ರಮ ಪೊರ್ಲಾವಡಂದಲ್ಲ ನೆತ್ತ ಪಿರವು ನಮ್ಮ ಬಂಟ ಬಂಧುಲೆನ ಭಾರಿ ಮಲ್ಲ ಸಾಧನೆ ಉಂಡು ಇಡೀ ಗಂಡದ ಗೊಬ್ಬು ಮಲ್ಪುಣಿದು ಬಂಡಾಗ ಎಲ್ಲಿ ಕೆಲಸ ಆಯ್ತು ಐಕೆ ಪೂರ್ವ ತಯಾರಿ ಕಾಲ ಒಂಜಿ ತಿಂಗಳು ದುಂಬೆ ಮಲ್ಪೋಡಾಬುನು ಇಡೀ ಈ ಕಂಡದ ಗೊಬ್ಬು ನಂಗೆ ತುಯ್ಯರ ಬಾರಿ ಅಪರೂಪ ದುಂಬದ ದಿನರು ನಮ್ಮ ಕಂಡುಡೆ ಪುಟ್ಟದು ಬಳತನಕಲು ನಮ್ಮ ಹಿರಿಯಕ್ಕಳು ಏತೋ ತಲೆ ತಲಾಂತರೋಡು ಈ ಕಂಡೋಡು ಬೆಗರ್ನ ಪಾಡ್ದು ಬುಲೆನ ದೆತ್ತದು ನಮ್ಮ ಜೀವನದ ಜೀವನ ವರಿತನ ಒಂಜಿ ಕಂಡ ಆಂಡ ಇನಿ ನಂಕ ಇನಿ ಸಾಗೋಲಿ ಮಾಡ್ತಾರೆ ಆವಂದೆ ಇನಿ ಪಟ್ಲು ಪೂರ್ಣ ಅಂಚಿನ ಸ್ಥಿತಿ ಬೈದನು ಬಂದಲೆ ನಮ್ಮ ಮಾತಿರ್ಲ ಬಂಟ ಸಮಾಜದಕ್ಕಳು ಈ ಕೃಷಿನೇ ನಮ್ಮದು ಎತ್ತಿನಕ್ಕಳು ಒಂಜಿ ಕಾಲಡು ನಂಗೆ ಜನ್ಮ ಕೊರ್ನೆ ಅಪ್ಪೆ ಆಂಡಲ ನಮ್ಮ ಬಂಜಿದ ಬಡವನು ನಿಗಿಸಿನ ಈ ಕಂಡನು ನಮ್ಮ ಇನಿ ಮದತೊಂದುಲ್ಲ ಇನಿ ನಮ್ಮ ವೈಜ್ಞಾನಿಕ ನೆಟ್ಟು ಇನಿ ವಾವ್ ಸೊತ್ತುಲ ನಂಗೆ ದುಡ್ಡೆತ್ತಿನ ನನ್ನ ಕೈಕ ತಿಕ್ಕು ನಂಚಿನ ದಿನದ ಕಾಲ ಆಂಡ ನಮ್ಮ ಮನ್ನದ ಅವೊಂಜಿ ರುಚಿಯೇ ಬೇತೆ ನಮ್ಮ ಇನಿ ಈ ಸಮಾಜಡು ಇಡೀ ಮಾತ್ರವಾದ ಸಾಧನೆ ಮಲ್ತಂದಾದ ಅಲ್ಲ ಈ ಅವನಿಗೆ ಕಂಡದ ಆ ನುಪ್ಪುದ ಬಲ ಬಂದಲೆ ಈ ಕಾರ್ಯಕ್ರಮ ಕಾಂಡೇರದ ಬಗ್ಗೆ ಬಾರಿ ಪೂರ್ಣುಡಿ ನಡತದೆ ಇತ್ತೆ ಅಂತಿಮ ಹಂತಡು ಸಮಾರಂಭವು ಬತ್ತದಂತೂ ಇನಿ ಕಂಡಡು ಗೊಬ್ಬಣ ಮಾತಾ ಬಂಧುಲೆಗಳ ಸೋಲೈತಿದ್ದು ಸೊಲ್ಮೆ ಸಂದ ಒಂದು ಈ ಕಾರ್ಯಕ್ರಮ ನಮ್ಮ ಬಂಡ ಉಲ್ಲಾಲ ವಲಯ ಬಂಟೇರ ಸಂಘಡು ಇಂದು 2ನೇ ಕಾರ್ಯಕ್ರಮ ಮುರಣಿ ಬೋಲಿಯಾರ್ದಕ್ಕಲು ಇಂಚನೆ ಭಾರಿ ಶೋಕಡೆ ಈ ಕಾರ್ಯಕ್ರಮ ಹೊಲ್ತೀರಿ ಆ ಕಾರ್ಯಕ್ರಮ ಭಾರಿ ಪೊರ್ಲಾದತ್ತನು ನನ್ನ ಮೆತ್ತಿಗಲ ಈ ಕಂಡದ ಒಬ್ಬದ ಒಂಜಿ ನೆನಪುಡು ನಮ್ಮ ಪೀಳಿಗೆಗೆ ನಮ್ಮ ಕೊರೊಂದು ಬರ್ಕಾಂದು ಪಣೊಂದು ಇನಿ ಈ ಕಾರ್ಯಕ್ರಮ ಪೊರ್ಲಡೆ ನಡೆದಕ್ಕೆ ಅಭಿನಂದನೆ ಸಲ್ಲಿಸ ಒಂದು ಎಲ್ಲ 2 ಪಾತ್ರೆಗೂ ವಿರಾಮ ಕೊರೊಂದುಲೆ ಜೈ ಹಿಂದ್. ಬಂಟೆರೆಗಳ ಈ ಕೆಸರದ ಕಂಡಗಳ ಅವಿನಾಭಾವ ಸಂಬಂಧ ದಯಪಂಡ ನಮ್ಮ ವೃತ್ತಿ ಹೋಗ್ಕೆಂಡ ನಮ್ಮ ಕಂಡ ಬೆಂದದು ಆ ಕೃಷಿಟ್ ಬದುಕನಂಚಿನ ನಮ್ಮ ವ್ಯವಸ್ಥೆ ಮಾತೆರ್ಲ ಮೂಲಿತ್ತಿನ ಇಂಕಲು ವೇದಿಕೆ ಇಟ್ಟಿನಕಲು ಒಪ್ಪರು ನಿಕಲು ಮಾತೆರ್ಲ ಒಪ್ಪರು ನಮ್ಮ ಓಳು ಉದ್ಯೋಗ ಓ ವ್ಯವಸ್ಥೆ ಇತ್ತನಲ್ಲ ನಮ್ಮ ಜೀವನ ಪ್ರಾರಂಭ ಆತನಿಂದುಕೊಂಡ ಓಳುಂದು ಕೆಂಡ ಕೆಸರದ ಕಂಡಡು ಐನು ನೆನೆಪು ದೀಪನ ಒಂಜಿ ದ್ಯೋತಕವಾದ ಈ ಕೆಸರದ ಗೊಬ್ಬು ಎಂಕುಲು ನಿಜವಾದ ಈ ಕೆಸರದ ಗೊಬ್ಬು ಬಣ್ಣ ಎಂಕ ನೆನಪಾಪನು ದಯಪಂಡ ತಲಪಾಡಿ ದೇವಸ್ಥಾನಡು ಎಂಕಲ ವಲಯದ ಪ್ರಧಾನ ಕಾರ್ಯದರ್ಶಿ ಮೇಲಂಟ್ರುಳ್ಳೇರು ಎಂಕುಲು ರಡ್ಡು ಜನ ಕುಡೊಂಜಿ 3 ಜನ ಒಟ್ಟಿಗೊಂಜಿ 5 ಜನ ತಲಪಾಡಿ ದುರ್ಗಾ ಪರಮೇಶ್ವರಿ ದೇವರನ ದೇವಸ್ಥಾನದ ಇರ್ತದ ಕಂಡೋಡು ದೇವೇರ್ನ ಬಾಕಿಲ್ಡು ಕಂಡೋಡೊಂಜಿನ ಕಾರ್ಯಕ್ರಮ ಜಯರಮಣ್ಣ ಅವು ಏತು ಪೊರ್ಲು ಮಲ್ದ ಪಂಡ ಕಾಂಡೇದು ಬಯ್ಯ ಮುಟ್ಟ ಇಂಕ್ಲೊಂಜಿ 4 ಜನ ಮೈಕ್ ಬತ್ತೊಂದು ಮಾಸ್ಟರ್ ನಮ್ಮ 3 ರೆಫ್ರಿ ಮಂದ ಮಾಸ್ಟ್ಲ ಅಣಿತ್ತಿರು ರಾಧಾಕೃಷ್ಣನ್ ಎನ್ನ ನೆನಪು ಅವೊಂಜಿ ಏತು ಯಶಸ್ವಿ ಆದ ಮಲ್ತ ಪಂಡ ಅನಿಕಲ್ ನಂಬಾಯರು ಏತು ಸಂಖ್ಯೆಡ್ ಜನ ಸೇರಿದನದು ಪಂಡ ಆಂಡ ಸತ್ಯ ದಯಪಂಡ ಕಾಲ ಪೋಯ್ಲೆಕ್ಕನಿ ಎಂಕುಲೈತೆ ಕಂಡುಗು ಜಪ್ಪುಗ ಬಣ್ಣ ಬುರ್ಚಿಂದ ದಯಪಂಡ ನಮ್ಮ ಆಯ್ತು ಚೂರು ದೂರ ಪೋಂದಿಲ್ಲ ಆಂಡ ಹೊಸ ಜನಕ್ಲೆಗೆ ನೆತ್ತ ಸಂದೇಶ ಕೊರ್ಪುಣ ಜವಾಬ್ದಾರಿ ನಮ್ಮ ಮಿತ್ತು ಐಕ್ಯ ಬೋಡಾದು ಇಂದು ನಿರಂತರ ಐಟ್ಲ ವಿಶೇಷವಾದ ಬಂಟ್ರ ಸಂಘದ ಒಂಜಿ ವ್ಯವಸ್ಥೆ ಇಂದು ಪೂರ ಗ್ರಾಮೋಡ್ ಲಾವಡು ಕೊನೆಗೆ ಸಮಾರೋಪ ವಲಯ ಸಂಘೋಡು ಮಲ್ಲ ಒಂಜಿ ಕಾರ್ಯಕ್ರಮ ಅವಡು ಇಂದು ನಂಗೆ ಗೌರವ ಸತ್ಯವಾನ್ಪೆ ಎಂಕುಲು ಒವೇ ಜವಾಬ್ದಾರಿ ವ್ಯವಹಾರಡು ಓಳಿತ್ತಲ್ಲ ಎಂಕುಲು ಕಂಡುಡು ಎಂಕುಲು ತೋಟೋಡು ಎಂಕುಲು ಮಲ್ತಿನ ಕೆಲಸವನ್ನು ಇಲ್ಲ ಮರತೀಜ ಪ್ರತಿ ವರ್ಡೆಲ್ಲ ಪನ್ಪುಣಿ ಎಂಕುಲು ಕೃಷಿಕೇಂದು ಎಂಕ್ಲೇನು ಪರಿಚಯ ಮಲ್ಪುಣು ದಯಪಂಡ ನಮ್ಮ ಗೌರವವು ಬಂದುಲೆ ಈ ಕಾರ್ಯಕ್ರಮ ಎತ್ತಲ ನಡಪಡು ನಮ್ಮ ಹರೆಕಲ ಗ್ರಾಮ ಸಮಿತಿ ನನ್ನ ಎಡೆಟ್ಟೆ ಕೆಲಸ ಅವಡು ಮಾಬಲನೆ ಭಾರಿ ಅಧ್ಯಕ್ಷ ಸ್ಥಾನಡು ಯೋಗ್ಯ ವ್ಯಕ್ತಿ ಅಂಚನೆ ಎಂಕಲ ರವೀಂದ್ರ ಶೆಟ್ಟಿ ಮಾಜಿ ಅಧ್ಯಕ್ಷರು ವಲಯ ಸಂಘದ ಆರ್ಲ ಸಾಮಾಜಿಕ ಜೀವನೋಡು ಮಸ್ತ್ ಜವಾಬ್ದಾರಿ ಎತ್ತಂದು ಕೆಲಸ ಮಾಡ್ಪುಣಾರು ಅಂಚನೆ ನಿಕಲ ಮಾತೆಲ್ಲ ತಂಡ
ಖಂಡಿತವಾದ ದುಂಬುದನಿಗಳು ಎಡ್ಡೆ ಕೆಲಸ ಮಾಡ್ಪ್ಲೆ ನಮ್ಮ ಇಡೀ 14 ಗ್ರಾಮಗೂ ನಮ್ಮ ಸ್ಪರ್ಧಾತ್ಮಕವಾದ ಅರೆಕಾಳ ಗ್ರಾಮ ಸಮಿತಿ ನಡಪಾಡಿನ ಪಂಪೆ ದಾಯ ಪಂಡ ತಲಪಾಡಿ ಗ್ರಾಮ ಸಮಿತಿಡು ಎಂಕುಲು ಇಡೀ 14 ಗ್ರಾಮಡು ಅತಿ ಹೆಚ್ಚು ಆ್ಯಕ್ಟಿವ್ ಇತ್ತಿನ ಸಂಘ ಎಂಕಲ್ಲ ತಲಪಾಡಿ ಬಂಟ್ರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿ ನಿಖಿಲಿಗೆ ಒಂದು ವಿಷಯ ಪಂಪೆ ಎತ್ತ ಒಟ್ಟಿಗೆ ಎಲ್ಲಂಜಿ 11 ತಾರೀಕು ನಮ್ಮ ಒಂದು ಎಲ್ಯ ಸಮಾಜದ ಎಲ್ಯ ಭವನ ಲೋಕಾರ್ಪಣೆ ಆವೊಂದುಂಡು ಸುಧಾಕರ್ ಅಡ್ಡಿ ಅಂತ ಇರಂದು ನಮ್ಮ ಗ್ರಾಮ ಸಮಿತಿ ಅಧ್ಯಕ್ಷರು ಇಂಕುಲು ಪ್ರಮುಖ ಜವಾಬ್ದಾರಿದಾಗಲು ಪೂರ ಒಲೆಯಡ್ಲ ಉಳ್ಳ ಆ ದೃಷ್ಟಿಡು ನಿಕ್ಲೇನು ಮಾತೇರಲ್ಲ ಈ ಮೂಲಕ ಏನು ಪ್ರೀತಿಡು ಸ್ವಾಗತ ಅಂತಂದುಲ್ಲೆ ಅವು ತಲಪಾಡಿ ಗ್ರಾಮದತ್ತು ಇಡೀ ನಮ್ಮ ಸಮುದಾಯದ ಬಂಟೇರ್ನ ಅನಿ ಚಂದ್ರಸನ್ನ ಮೂಳು ಬಂಟ್ರ ಭವನ ಅಂಡು ಓಳು ನಮ್ಮ ಬಂಟ್ವಾಲಡು ಅಂಡ ನಮ್ಮೋಲ ಇಡು ಬಂಟ್ವಾಳದಕ್ಕಲ್ಲ ಅಂಡ ಪೂರೆಲ್ಲ ಪರ್ಮಣೆಂಚಿನೋ ನಿಖಿಲ ಬಂಟ್ರ ಭವನ ದಯಪಂಡ ನಮ್ಮ ಗೌರವ ನಮ್ಮ ಹೆಮ್ಮೆ ಅಂಚಾದು ಪುನಗ ನಮ್ಮ ಉಲಾಯ್ಡು ಆಯಂಬೇಂದು ಪಂಪ ಬಟ್ ನೆದ್ದು ಬಿದೈ ಪೋನಾಗ ಅವು ನಮ್ಮನಿ ಅಂಚನೆ ತಲಪಡ್ಡ ಪುನ ಬಂಟ್ರ ಭವನಲ್ಲಿ ನಮ್ಮ ಮಾತಿರಲ್ಲ ನಿಖಿಲ್ ನಮ್ಮ ಬಂಡದ ಪ್ರೀತಿ ಅಡೆಗಳ ಬರೋಡು ನಮ್ಮ ಸಮುದಾಯಡು ಒಂಜಿ ಗುರುತಾಪನಂಚಿನ ಕೆಲಸ ಹರಕರಡ್ಲ ಆವಡು ಮನ ವಿನಂತಿಸೊಟ್ಟಿಗೆ ಎನ್ನ ಪಾತ್ರ ಅಂತ ಮೊಗರು ಫಸ್ಟ್ ಪ್ಲೇಸ್ ಚಿಂತನ್ ಮಣಿಬೆಟ್ಟು ಸೆಕೆಂಡ್ ಹಾರ್ದಿಕ್ ಅಮ್ಲಮೊಗರು ಕೊಂಚೋಕಲ್ ನೆಟ್ ಅನ್ವಿತಾ ಹರೇಕಳ ಫಸ್ಟ್ ಪ್ರೈಸ್ ಬೊಕ ಅಮೋಘ್ ಬೋಳಿಯಾರ್ ಸೆಕೆಂಡ್ ಪ್ರೈಸ್ ಅಮೋಘ್ ಬೋಳಿಯಾರ್ ಫಸ್ಟ್ ಪ್ರೈಸ್ ಅನ್ವಿತಾ ಸೆಕೆಂಡ್ ಅಮೋಘ್ ಬೋಳಿಯಾರ್ ನೆಕ್ಸ್ಟ್ ಅನುದೀಪ್ ಹರೇಕಳ ಮೊಗರು ಪುರುಷರ ಸೀನಿಯರ್ಸ್ ವಿಭಾಗ ಧನ್ರಾಜ್ ಪಾವೂರು ಫಸ್ಟ್ ಪ್ರೈಸ್ ಕೀರ್ತಿರಾಜ್ ಬೋಳಿಯಾರ್ ಸೆಕೆಂಡ್ ಪ್ರೈಸ್ ಧನ್ರಾಜ್ ಪಾವೂರ್ ಫಸ್ಟ್ ಪ್ರೈಸ್ ಕೀರ್ತಿರಾಜ್ ಬೋಳಿಯಾರ್ ಸೆಕೆಂಡ್ ಪ್ರೈಸ್ ಮಹಿಳೆಯರ ವಿಭಾಗದ ಫಸ್ಟ್ ಪ್ರೈಸ್ ಸುಮಿತ್ರಾ ಬೋಳಿಯಾರ್ ಸೆಕೆಂಡ್ ಪ್ರೈಸ್ ಆಶಾಲತಾ ಬೋಳಿಯಾರ್ ಸುಮಿತ್ರಾ ಬೋಳಿಯಾರ್ ಸೆಕೆಂಡ್ ಪ್ರೈಸ್ ಆಶಾಲತಾ ಬೋಳಿಯಾರ್ ನೆಕ್ಸ್ಟ್ ಫಸ್ಟ್ ಪ್ರೈಸ್ ಮೋಕ್ಷಿತಾ ಬೋಳಿಯಾರ್ ಜೂನಿಯರ್ಸ್ ವಿಭಾಗದ ಮೋಕ್ಷಿತಾ ಬೋಳಿಯಾರ್ ಫಸ್ಟ್ ಪ್ರೈಸ್ ಸೆಕೆಂಡ್ ಪ್ರೈಸ್ ಶ್ರಾವ್ಯ ಶೆಟ್ಟಿ ಹರೇಕಳ ಲಿಂಬೆ ಚಮಚಡ್ ಫಸ್ಟ್ ಪ್ರೈಸ್ ದೀಪಶ್ರೀ ಅಮ್ಲಮೊಗರು ಸೆಕೆಂಡ್ ಪ್ರೈಸ್ ಭೂಮಿಕಾ ಶೆಟ್ಟಿ ಹರೇಕಳ ಸರಿ ಧನ್ಯವಾದಗಳು ಕಾರ್ಯಕ್ರಮ ಮಲ್ತದ್ದು ನಮ್ಮ ಸಮಾಜನು ಒಟ್ಟಿಗೆ ಪಾರ್ದು ನಮ್ಮ ಜೋಕ್ಲೆ ಪ್ರೋತ್ಸಾಹ ಕೊರಂಚಿನ ಸಂಘದ ಅಧ್ಯಕ್ಷರು ಪದಾಧಿಕಾರಿಗಳಿಗೆ ಯಾನು ಬಂಟ್ವಾಳ ತಾಲೂಕು ಬಂಟ ಸಂಘದ ಪರವಾದ ಬೊಕ್ಕ ವೈಯಕ್ತಿಕವಾದ ಅಭಿನಂದನೆ ಸಲ್ಲಿಸಾರೆ ಬಂಟ್ವಾಳ ತಾಲೂಕುಡ್ಲ ಒಂದೇ ರೀತಿಯ ಕ್ರೀಡೆಯನ್ನು ಎಂಕುಲು ಆಯೋಜನೆ ಮಲ್ತೊಂದುಪ್ಪುವ ಬಂಟ್ವಾಳ ತಾಲೂಕು 84 ಗ್ರಾಮ 84 ಗ್ರಾಮ ಒಲೆಡು ಒರಂಬ ಗ್ರಾಮ ಉಳ್ಳಾಲ ತಾಲೂಕು ಸೇರಿದಾತನು ಆ ಒರಂಬ ಗ್ರಾಮದಕ್ಕೂ ಎಂಕ್ಲಡಕ್ಕೆ ಏನೊಂದಿಲ್ಲ ಎಂಕುಲು ಬಂಟ್ವಾಲಡೆ ಉಂತೊಡ ಉಳ್ಳಾಲಗು ಸೇರೋಡ ಬಂಡ ಗ್ರಾಮದಲ್ಲಿ ಕೊಡೋಕ್ಲು ಉಳ್ಳಾಲಗು ಸೇರೋಡಿ ಅಂಡ ಅಲ್ಪನಾಡ ಪುನಂಚಿನ ಪ್ರತಿಯೊಂಜಿ ಕಾರ್ಯಕ್ರಮಡ್ಲ ಎಂಕುಲು ಅಕ್ಲಡ ಪಂತ ನಿಕುಲು ನಮ್ಮೊಟ್ಟಿಗೆ ಉಪ್ಪುಲೆ ಉಳ್ಳಾಳದ ಒಟ್ಟಿಗೆಲ್ಲ ಉಪ್ಪುಲೆ ನಮ್ಮ ಒಟ್ಟಿಗೆ ಸೇರೊಂದು ಸಮಾಜಮುಖಿ ಎಡ್ಡೆಡ್ಡ ಕೆಲಸ ಕಾರ್ಯನು ಮಲ್ಪುಗ ಪಂಪಿನ ತೀರ್ಮಾನನು ಎಂಕುಲು ಅಕ್ಲೆಗೆ ತೆರಿಪಾದುತ್ತ ಬಂಟ್ವಾಳ ತಾಲೂಕುಡು 84 ಗ್ರಾಮಲೆಡು ಎಂಕುಲು 15 ವಲಯ ಮಲ್ತುತ್ತ 15 ವಲಯದ ಉಲೈಡು ಒಂದೇ ರೀತಿಯ ಕ್ರೀಡಾಕೂಟನು ಪ್ರತಿ ವರ್ಷಲ ಆಯೋಜನೆ ಮಲ್ತೊಂದುತ್ತ ಕರಿನ ಒಂಜಿ ವಾರಡು ತುಂಬು ಬಂಟ್ವಾಳ ತಾಲೂಕುಳ್ಳ ಕ್ರೀಡಾಕೂಟ ನಡತಂಡು ನಮ್ಮ ಉಳ್ಳಾಲ ವಲಯದ ಅಧ್ಯಕ್ಷರು ಚೌಟೆರ್ಲ ಮುಲ್ಪದ ಅಧ್ಯಕ್ಷರು ಮಹಾಬಲನ್ನೆಲ್ಲ ಬರ್ತದೆ ತೆರೊಟ್ಟಿಗೆ ಸುಮಾರು 5,000 ಜನ ಆ ಸಂದರ್ಭಡು ಸೇರಿದಿತ್ತು ಕಾಂಡಿಡ್ದ ಬಯ್ಯ ಮುಟ್ಟ ನಮ್ಮ ಸಮಾಜದ ಹಿರಿಯರಿಡ್ದು ಹಿರಿಯರನ್ನು ಮಾತ್ರ ಒಟ್ಟಿಗೆ ಸೇರಿಸ ಒಂದು ಬೇತೆ ಬೇತೆ ರೀತಿಯ ಕ್ರೀಡೆಯನ್ನು ಅಲ್ಪ ಆಯೋಜನೆ ಮಲ್ತದಿತ್ತ
ಭಾರಿ ಖುಷಿಟ್ಟು ಭಾರಿ ಸಂತೋಷಡು ನಮ್ಮ ಸಮಾಜದ ಜೋಕುಲು ಬಾಲುಲು ಪೊಣ್ಣುಲು ಆಂಜೋಲು ಮಾತ ಸೇರ್ದು ಆ ಕ್ರೀಡಾಕೂಟ ನಡೆತದೆ. ಕ್ರೀಡಾಕೂಟಡು ನಮ್ಮ ಸಮಾಜನ ಒಟ್ಟಿಗೆ ಮಲ್ಪರೆ ಭಾರಿ ಸುಲಭ. ಮಾತ ಕೆಟಗರಿದ ಕ್ರೀಡೆಲಿಡು ನಮ್ಮ ಸಮಾಜದಲ್ಲಿ ಭಾಗವಹಿಸೋ ಅವಕಾಶ ಮಲ್ತು ಕೊರೊಂದಿಲ್ಲ. ನಮ್ಮ ಸಮಾಜದ ಜೋಕುಲೆಗೆ ಅಕಲ್ನ ಶಾಲೆಡು ಗೊಬ್ಬರ ಅವಕಾಶ ಉಪ್ಪುಡು ಅಂಡ ಸಮಾಜದ ಒಂಜಿ ವೇದಿಕೆಯಲ್ಲಿಡು ಸಮಾಜದ ಕಾರ್ಯಕ್ರಮ ಭಾಗವಹಿಸಿನಂಚಿನ ಅವಕಾಶ ದುಮುದ ದಿನೊಟ್ಟು ನಮ್ಮ ಜಿಲ್ಲೆ ನಮ್ಮ ರಾಜ್ಯನು ಅತ್ತನ ನಮ್ಮ ರಾಷ್ಟ್ರನು ಪ್ರತಿದಿಸರೆ ಪ್ರೋತ್ಸಾಹ ಕೊರ್ಪುನಂಚಿನ ಒಂಜಿ ವ್ಯವಸ್ಥೆಯನ್ನು ನಮ್ಮ ಬಂಟ ಸಮಾಜದ ಮಾತ ಸಂಗೊಲ್ಲ ಮಲ್ತೊಂದುಲ್ಲ. ನಮ್ಮ ಸಮಾಜದ ಜೋಕುಲು ಸಮಾಜದಕುಲು ಇನ್ನು ಬೇತೆ ಬೇತೆ ಕ್ಷೇತ್ರಡು ಪುದಾರಿನ ಕನವೊಂದುಲ್ಲೇರು, ಬಿರುದುಲಿನ ದೆತ್ತೊಂದುಲ್ಲೇರು, ಸನ್ಮಾನನು ದೆತ್ತೊಂದುಲ್ಲೇರು. ನಮ್ಮ ಸಮಾಜಗೂ ಸರಕಾರದ ಅವಕಾಶಗಳು ತಿಕ್ಕುನಿ ಬಾರಿ ಕಡಿಮೆ. ದಯಪಂಡ ನಮ್ಮ ಮೀಸಲಾತಿಡು ನಮ್ಮ ಬಾರಿ ಪಿರಬುರ್ದುಲ್ಲ. ನಂಗೆ ಮೀಸಲಾತಿಡು ಹೆಚ್ಚಿನ ಅವಕಾಶಗಳು ಇಜ್ಜಿ ಬಂಟ ಭವನಡ್ ಒಂಜಿ ದೀಪಾವಳಿದ ಸ್ಪೆಷಲ್ ಕಾರ್ಯಕ್ರಮ ದೀರ್ ಆ ಭಾಗದ ಯುವಕರನ್ನು ಒಟ್ಟು ಮಲ್ಪರೆ ಬಡದ್ ದಾಂಡಿಯ ನೃತ್ಯ ಪಂಡ ಒಂಜಿ ರಾತ್ರಿನ ಆ ದೀಪಾವಳಿದ ಒಂಜಿ ವಿಶೇಷ ಕಾರ್ಯಕ್ರಮ ಇಡೀ ಸಾಧಾರಣ 84 ಗ್ರಾಮದ ಆ ಯುವಕರನ್ನು ಒಟ್ಟು ಸೇರಿಸಾರ ನಿಕ್ಲೆ ಮಾತ್ರ ಗೊತ್ತುಂಟು ದಾಂಡಿಯ ಬನ್ನಗ ಏತು ಒಂಜಿ ಯುವಕರಿಗೆ ಒಂಜಿ ಏತು ಗಮ್ಮತ್ ಹಾಕೊಂಡು ಆ ಯುವ ಪ್ರತಿಭೆಯನ್ನು ಯುವಕರನ್ನು ಒಟ್ಟು ಮಲ್ಪುಡ ಅನ್ಪಿನಂಚಿನ ಕಾರಣ ಹೊಸತನದ ಒಂಜಿ ದಾಂಡಿಯ ನೃತ್ಯ ದೀರ್ ಇಟ್ಟು ಆತ್ತು ಯುವಕರನ್ನು ಒಟ್ಟು ಸೇರಿಸಾರು ಇದ್ರ ಬಗ್ಗೆ ಅನೇಕ ಮಾಡಲೇಕನೆ ಒಂಜಿ 125 ಪ್ರತಿಭೆಯನ್ನು ಒಟ್ಟು ಸೇರಿಸೋದು ಒಂಜಿ ವೈವಿಧ್ಯಮಯ ಬುಡಂಜಿ ಕಾರ್ಯಕ್ರಮ ಬೇತೆ ಬೇತೆ ಊರುಡು ಬೋದು ಮಲ್ಪಲೇಕನೆ ದುಂಬೋರ ನಮ್ಮ ತುಳುನಾಡು ವೈಭವ ಪಂಡದ ಸುರತ್ಕಲ್ ಬಂಡ್ ಸಂಘದ ಮಲ್ದಿದ್ದಾರೆ ಅವೇ ರೀತಿ ಬಂಟರ ಭವನ ಇದಾಡ್ದಂಡು ಅವಳು ಒಂದು ಎಡ್ಡೆ ವಿಷಯ ಇಂಜಿನ ಬೇರೆ ಬೇರೆ ರೀತಿಯ ಸ್ಪೋರ್ಟ್ಸ್ ಅವಾರ್ಡ್ ಅತಂಡ ಕಲಾವಿದರ ಅವಾರ್ಡ್ ಮಕ್ಕಳಿಗೆ ಬೇರೆ ಬೇರೆ ರೀತಿಯ ವೇದಿಕೆಯನ್ನು ಕೊರೊಂದುಪ್ಪಿನಾರು ಚಂದ್ರಹಾಸನ ನಲ್ಲ ಇಂಚಿನ ಎಡ್ಡೆ ಕಾರ್ಯಕ್ರಮ ಇರ್ನ ಮುತಾಲಿಕೆಡು ನಡಪಡು ಬಂದು ಪನೊಂದು ಇರ್ನ ಪ್ರೋತ್ಸಾಹ ಮಾತ್ರೆಗಳ ಇಂಚಿನ ಉಪ್ಪಡು ಬಂದು ಪನೊಂದು ನನದುಂಬುಗು ಹಿರಿಯಾರು ಮಲ್ಲಗದ್ದಿಗೆಡು ರಾರಾಸ ಉಪ್ಪಿನಾರು ನಮ್ಮ ಉವೇವಂಜಿ ಎಡ್ಡೆ ಕಜ್ಜ ಮಲ್ಪೊಡುಂದಾಡ ನಮ್ಮ ಅರಡ ಅರ್ನ ಅನುಭವನ ನಮ್ಮ ಕೇರ್ನ ಏಪಲ ಇತ್ತಿನಾನೆ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಈ ನಿಖಿಲ್ನೊಟ್ಟಿಗೆ ಉಲ್ಲೆ ಬರ್ತಿನಾರು ನಮ್ಮ ಪ್ರೀತಿದ ಜಯರಾಮ್ ಶಾಂತರು ಅರೆಡ್ದು ರಡ್ಡು ಬಾತೆರ ಬಂಟರ ಸಂಘ ಉಳ್ಳಾಲ ವಲಯ ಹರೇಕಳ ಗ್ರಾಮ ಸಮಿತಿಯ ಕಾರ್ಯಕ್ರಮ ಬರೀ ಎಡ್ಡೆಡ್ ಈ ಕಾರ್ಯಕ್ರಮ ಉಡ್ಬಾರ್ದು. ಉಳ್ಳಾಲ ವಲಯದ 14 ಗ್ರಾಮದ ನಮ್ಮ ಕುಟುಂಬದ ಸರ್ವ ಬಂಧುಲೇನು ಸುಮಾರು 20 ವರ್ಷಗೂ ತುಂಬು ಒಟ್ಟಿಗೂ ಪಾಡ್ಲಂಚಿನ ಅಂಚ ಸ್ಥಾಪಕ ಅಧ್ಯಕ್ಷರಲ್ಲ ಆಯ್ನಂಚಿನ ತೋಟದ ಮಹಾಬಲ್ ಶೆಟ್ರ ಅಂಚನೆ ಆ ಪೊರ್ತುಡು ನಮ್ಮ ಸಂಘವನ್ನು ಕಟ್ಟಿಯರೆ ಮಸ್ತ್ ಪ್ರಯತ್ನ ಮತ್ತನ ಹಿರಿಯರ್ನಕ್ಲ ಕೆಲವೇ ನಾನೆಲ್ಲ ನಮ್ಮ ನೆನಪು ಅಗತ್ಯ. ಗಂಗಾಧರ್ ಶೆಟ್ರ್ ಇರ್ತಾರೆ, ಪದ್ಮನಾಭ ಶೆಟ್ರು ವರ್ಕಾಡಿ ಇರ್ತಾರೆ, ಭಾಸ್ಕರ್ ಶೆಟ್ರ್ ಇರ್ತಾರೆ, ಮೂನ್ ಲೈಟ್ ರವಿಯಣ್ಣ ಇರ್ತಾರೆ. ಅಂಚನೆ ಮಸ್ತ್ ಜನ ಹಿರಿಯಕ್ಕಲು ಸೇರಿದೆ ತೋಟದಲ್ಲ ಮಹಾಬಲ ಶೆಟ್ರನ್ನ ಮುಂದಾಳು ತೋಡು ಈ ಬಂಟರ ಸಂಘ ಉಳ್ಳಾಲ ವಲಯ ಸ್ಥಾಪನೆ ಆಯ್ತು. ಉಳ್ಳಾಲ ವಲಯ ಸ್ಥಾಪನೆ ಆಗಿದ್ದಕ್ಕೂ ಎಂಕಲ್ಲ ಐಟ್ ಒಂದು ಕೆಲವು ಸಂವಿಧಾನ ಸ್ಪಷ್ಟವಾದ ಬಂತ. ಉಳ್ಳಾಲ ವಲಯಡು 14 ಗ್ರಾಮ ಉಂಟು. 14 ಗ್ರಾಮ ಉಳ್ಳ ಒಂಜಿ ಪೊಂಜೆನ ಕನಿಷ್ಠ ಅಂತೇಳಿ ಒಟ್ಟು 4 ಜನ ಕಾರ್ಯಕಾರಿ ಸಮಿತಿ ಸದಸ್ಯರನ್ನು ಆಯ್ಕೆ ಮಾಡ್ಬೋದು. 55 ಜನ ಇರ್ತದೆ ಅಟ್ಲೆ ಒಂದೇ ರೀತಿಯ ಅಧಿಕಾರ ಉಳ್ಳಾಲ ಒಡೆಯೋಡು ಕಟ್ಟಡೋಡು ಬುಕ್ಕಂಜಿಯೋಡು ಪ್ರತಿಯೊಂದಿಲ್ಲ ಈ 55 ಜನಕ್ಕೂ ಒಂದೇ ಲೆಕ್ಕ ಅಧಿಕಾರ ಉಳ್ಳಾಲ ವಲಯದ 14 ಗ್ರಾಮ. ಇಂಚಿನ ಸಂವಿಧಾನನೇ ಆಯ್ತ ಮನ್ಪುಣಂಜಿನ ಒಂಜಿ ಅವಕಾಶ ಎಂಕ್ ಸುರೂತ ಅಧ್ಯಕ್ಷ ಅದು ತೆಗೆದ ಐನ ಬಾರಿ ಪುರುಡು ಪಾಲನೆ ಮತ್ತೊಂದು ಇತ್ತೆಲ್ಲ ಬರೋದಿಲ್ಲ. ಪ್ರತಿಯೊಂದು ಗ್ರಾಮಡು ಅಪನತಿಲ್ಲ ಸ್ಪಷ್ಟವಾದ ಉಳ್ಳಾಲ ವಲಯ ಹಡಕಳ ಗ್ರಾಮ ಸಮಿತಿ ಅಂದ್ರೆ ಬೋಳಿಯ ಗ್ರಾಮ ಸಮಿತಿ ಇಂಚಿನ ಸ್ಪಷ್ಟವಾದ ಬರೆಯೋದಿಲ್ಲ. ಇನಿ ಡಿಸೆಂಬರ್ 4 ಸರಿ ಮೂಗಿ ತಿಂಗಳು ತುಂಬು ಸೆಪ್ಟೆಂಬರ್ 4 ಗೋಳಿಯಾರಡೆ ದುಯೇ ಕೆಸರದ ಗದ್ದೆ ಕಾರ್ಯಕ್ರಮ ಮಾಡ್ತಾರೆ. ಅಪ್ಪಗ ಯಾನೇ ಆಲೋಚನೆ ಮಾಡ್ತೀವಿ ಇತ್ತೆ ಈ ಕೆಸರದ ಗದ್ದೆಡು ಮಾತೆಲ್ಲ ಬತ್ತು ಪುರಲ್ವೇರ ಅಂದ್ರೆ ಬಂದ್ರೆ ಎಂಟು ವಿಚಿತ್ರ ಆದ್ರೆ 2.5 ವರ್ಷ ಹೊಡೆದು 5 ವರ್ಷದ ಉಳಿದ ಜೋಕರು ದುವೇ ರೀತಿದ ಕೆಸರದ ಗದ್ದೆಡು ಅವು ಒಂದು
ಬಾರು ನೆಟ್ಟ ಪುರಲ್ ನೆಟ್ಟ ಬುಕ್ಕೆ ತೂನಗ ಭಾರಿ ಸಂತೋಷ ಅಂಚಿನ ಕಾರ್ಯಕ್ರಮ ನಂಗೆ ಬೋಡಾಗಿದೆ ನಿಖಿಲ್ ನೆನಪಾರು ಮೂದಾನೆ ಕೆಸರದ ಗದ್ದೆದ ವಿಷಯ ಬೇರೆ ಕೆಸರದ ಗದ್ದೆ ವಿಷಯ ಎರಡು ಪನ್ನೊಂದು ದಂಡ ಕೆಸರದ ಗದ್ದೆ ಆದ ಅನುಭವ ಉಂಟು ಅಂತ ಬಂದುಲೆ ಸುಮಾರು 50 ವರ್ಷ ದುಂಬು ಪೊಡಿಕ್ ದಪ್ಪುನೆಂಚಿನ ಮಣ್ಣಂದ್ರೆ ಪೊಡಿಕ್ ದತ್ತದ ಅನುಭವ ಇತ್ತನಯ್ಯ ಪುಂಡಿ ಬಿತ್ತದ ಪಾಡದ ಕೃಷಿ ಮಣ್ಣು ಅನುಭವ ಅಪ್ಪಾಗ ನಮ್ಮ ಭಾರತ ದೇಶೋಡು ಕೃಷಿ ಭಾರಿ ಗುರಾಗ್ತದೆ ಆ ಹೊರತೋಡು ಜಪಾನ್ದೊಂದು ಕೃಷಿ ಮತ್ತೆ ಬರ್ತದೆ ಯಾರು ದಯಪಂಡ ಬೇಡ ಒಂದಂತೆ ವಿಷಯ ಎಲ್ಲ ನಂಗೆ ಗೊತ್ತಿತ್ತು ಅಂದ್ರೆ ನಮ್ಮ ಜೋಕ್ಲೆ ಇಂಚಿನ ಕೆಸರು ಗೊಬ್ಬರ ವಿಷಯ ಕೆಸರು ಪುರಲ್ನ ಕೆಲಸ ಒಂದು ಅವಕಾಶ ಎಲ್ಲ ಮಂತ ಕೊರಂಡ ನನ್ನ ದುಂಬುಗ ಅಲ್ಲ ಅಕ್ಕೆಲ್ಲ ನಮ್ಮ ಕೃಷಿತ ಒಂದು ಆ ಬಾಳ್ವೆಡ್ ಖಂಡಿತವಾದ ಉರಿಯ ಸಾಧ್ಯ ಉಂಟು ನಮ್ಮ ಈ ಮಣ್ಣು ಪುರಲ್ನ ಕಾರಣ ಇಂಚಿನ ಮಣ್ಣದ ನಮ್ಮ ಈ ಮಣ್ಣು ತುಳು ನಾಡದ ಮಣ್ಣದ ಸತ್ವ ಅಂತ ಹೇಳಿದವರ ಬಂಧುರೇ ಆಯ್ತ ಒಟ್ಟಿಗೆ ಮುಖ್ಯವಾದ ಈ ಬೋಳ್ಯ ಉಳ್ಳಾಲ ವಲಯ 14 ಗ್ರಾಮ ನಮ್ಮ ಹರೇಕಳ ಗ್ರಾಮ ಸಮಿತಿದ ಒಂದು ಕೊಡುಗೆ ಅವು ಅನನ್ಯವಾಯಿನ ನೋಡಿದೆ ಯಾನ ಅಧ್ಯಕ್ಷ ಅದು ಪುನರ್ಲಾಗಾಯ್ತು ಮೂಲ್ಪದ ಪ್ರಹ್ಲಾದಣ್ಣ ಅವಡಿ ನಮ್ಮ ಸದಾಶಿವ ಪುಂಜರ ಅವರ ಕಿರ್ಚೇಶ್ವರನ ಮಿಕ್ಲು ಮಾತ ಏತೊಂಜಿ ಪ್ರೀತಿಡ್ ಪ್ರತಿ ಸಭೆಗೆ ಬರ್ತದೆ ಏತೊಂಜಿ ಪ್ರೀತಿಡ್ ಮಾತ ಸಭೆಗಳ ಭಾಗವಹಿಸೋದು ಏತೊಂದು ಸಹಕಾರ ಕೊರತು ಕಾರ್ಯಕ್ರಮ ಭಾಗವಹಿಸಿದ ಬಂಡ ಭಾರಿ ವಿಚಿತ್ರ ತೋಜು ಪ್ರತಿ ಕಾರ್ಯಕ್ರಮಗಳು ಭಾಗವಹಿಸ್ತೇವೆ ಅಂಚಿನ ಅನನ್ಯವಾಯಿನಂಚಿನ ಸಹಕಾರನು ಉಳ್ಳಾಲ ವಲಯಗೂ ಸಂಘಕ್ಕೂ ಈ ಹರೇಕಳ ಗ್ರಾಮ ಸಮಿತಿ ಸುರುಡು ಕೆಲ ಕೊಡೋದು ಇತ್ತೆಲ್ಲ ನಮ್ಮ ಮಾಬಲಗಡ್ಡೆಯನ್ನ ಮುಂದಾಳುತ್ತೋಡು ಮುಲ್ಪದ ಮಸ್ತ್ ಜನ ಬಂದರು ನಿರಂತರ ವಲಯ ಸಂಘಡು ಭಾಗವಹಿಸಲು ನಮ್ಮ ಕಾರ್ಯಕ್ರಮ ಪುರುಲ್ ಮತ್ತು ಹೊಂದಲೇರು ಇಂಚಿನ ಕಾರ್ಯಕ್ರಮಗಳಿಗೆ ನಮ್ಮ ಪೂರ ನಮ್ಮ ಕೃಷಿ ನಮ್ಮ ಮುಖ್ಯವಾದ ನಮ್ಮ ವೃತ್ತಿಯ ಕೃಷಿತ ಮೂಲ ಕೃಷಿತ ನಮ್ಮ ಕೃಷಿತ ಕೆಲಸದ ನಮ್ಮ ಜೋಕ್ಲಿಗೆ ಇಂಚಿನ ಈ ಕೆಸರದ ಕಂಡದ ಗೊಬ್ಬಳು ಅದರ ಲೆಕ್ಕ ಸಂಬಂಧಪಟ್ಟ ಪ್ರತಿಯೊಂದು ಕಾರ್ಯಕ್ರಮಗಳ ನಾವು ಅವಕಾಶ ನಾವು ಹಿರಿಯಾಕಿಲ್ಲ ಅಪ್ಪಮ್ಮೆ ಅಥವಾ ಏರ ರಕ್ಷಣೆ ಕೊರ ಜೋಕ್ಲೆ ಮಾತ್ರ ಕೊರದು ದುಂಬುಗಳ ನಮ್ಮ ಸಮಾಜ ಮಾತಾರೀತಿಲ್ಲ ಕೃಷಿಟ್ಲప్పుడు ಮಾತಾರೀತಿಲ್ಲ ನಾವು ಬೆತ್ತ ಪಂಡನೆ ಕೂಡ ಬಲಂದಿದ್ದೀವಿ ಚಂದ್ರಶೇಖರ ಪೂರ ಪಂಡೆ ಬೇತೆ ಬೇತೆ ಫೀಲ್ಡ್ ಅಕ್ರ ದುಂಬರ್ ಲೆಕ್ಕ ನಾವು ಮಾತೆಲ್ಲ ಸಹಕಾರ ಮಾಡ್ಕೊಡು ಅಂಚನೆ ಹರೇಕಳ ಗ್ರಾಮ ಸಮಿತಿ ಈ ಕಾರ್ಯಕ್ರಮಕ್ಕೂ ಏನಕ್ಕೆ ಅವಕಾಶ ಕೊರನೆ ಕೊಡೋದು ಅಕ್ಲೆಗೆ ಸೊನ್ನೆ ಪಣ್ಣೊಂದು ಏನ ಪಾತ್ರ ವಿರಾಮ ಅತ್ಯಂತ ಜಾಸ್ತಿ ಬಹುಮಾನನು ಪಡೆಯಿನಂಚಿನ ತಂಡ ಬಣ್ಣಗ ಗ್ರಾಮ ಬನ್ನಗ ಬೋಳಿಯಾರ್ ಗ್ರಾಮ ಈ ನಿಂತಿದ್ದ ಬಂಟರ ಸಂಘ ಉಂಡಾವಡುಂದಾಂಡ ಐತ ಹುಟ್ಟುಗೂ ಕಾರಣವಾಯಿನಾರ ನಮ್ಮ ಜಯರಾಮ್ ಶಾಂತಿಯರು ಬಂಟ್ರೆ ಇಂಕ ಹೆಮ್ಮೆ ಅವನುಂಡು ಮೇ ಬಿ ಜಯರಾಮ್ ಶಾಂತಿಯರಿಗೆ ಗೊತ್ತುಂಡ ಇಜ್ಜ ಗೊತ್ತುಜ್ಜಿ ಇನಿತ ಈ ಒಂಜಿ ಕೆಸರದ ಕಂಡಡು ಅತ್ಯಂತ ಜಾಸ್ತಿ ಪ್ರೈಸ್ ಪಡೆಯೊಂದುಪ್ಪಿನಿ ಈರ್ನ ಈ రెండు ಕ್ರಿಯೇಟ್ ಆಯ್ನಂಚಿನ ಬೋಳಿಯಾರ್ ಗ್ರಾಮದಾಗ ಬಂಟ್ರೆ ಇಂಕ ಮಸ್ತ್ ಹೆಮ್ಮೆ ಅವನುಂಡು ನಮ್ಮ ಎದುರುಡು ಈ ಮಸ್ತ್ ಯಾಕಂದ್ರೆ 2-3 ವರ್ಷದ నుంచి ಬರೋದಿಲ್ಲ ಅಣ್ಣ ಹೆಚ್ಚ ನಮ್ಮ 14 ಗ್ರಾಮ ಇತ್ತಂದಲ್ಲ 14 ಗ್ರಾಮಗಳು 2-3 ಗ್ರಾಮಗಳು ಮಾತ್ರ ಅರೆಗಳ ತಲಪಾಡಿ ಈ ಸರ್ತಿ ಬೋಳಿಯಾರ್ ಮಾತ್ರ ಒಂದೇ ಐನಾಟಿ ಜಾಸ್ತಿ ಜನ ಬರ್ತಾರೆ ಬಂದದ ಇನ್ನಿ ಬಾರಿ ಕ್ಲಾಪ್ ಆಗಿದೆ ಇಂಕ ಬಾರಿ ಖುಷಿ ಆಗಿದೆ ಬಂಡ ಇದು ಬರಿತ ಗ್ರಾಮಕ್ಕೆ ಪುರ್ಸೋದಿದ್ದೆ ಅಂದಲ್ಲ ಒಂಜಿ ಬೋಳಿಯಾರ್ ಗ್ರಾಮ ಬಂಡೆ ಬಾರಿ ದೂರದ ಅಲ್ತದ ಪೊಂದು ಬಂಜನಗಳು ಮಾತ್ರ ಬರ್ತದೆ ಒಟ್ಟಿಗೆ ಸೇರಿ ಈ ಕ್ರೀಡೋತ್ಸವ ಭಾಗಿಯಾಗ್ತೀರಿ ಅಕ್ಲಿಗೆ ಎಂಕುಲ್ಲ ಉಲ್ಲಾಲ ವಲಯದ ಲೆಕ್ಕೋಡು ಮಾತುಗಳ ಧನ್ಯವಾದ ಕೊಡೋಣ ಅಂಚನೆ ಕಟ್ಟಡ ಬಂಡಾರ ಭವನ ನಮ್ಮ ಉಲ್ಲಾಲ ವಲಯಕ್ಕೆ ಒಂಜಿ ಬೋರ್ಡ್ ಮಾಡಿದ್ದು 10-20 ವರ್ಷದಿಂಚಿ ಭಾರಿ ಭಂಗ ಬೈದೇರಿ ಮಾತಾಡಲ್ಲ ಶಾಂತರಿ ಜಯರಾಮ್ ಶಾಂತರಿ ಮಾಚಿ ಅಧ್ಯಕ್ಷರು ಬಂದಿರು ಇಂಚ ಒಂಜಿ ಕಟ್ಟಡ ಅವಡೊಂದು ಪಡೆದು ಅಣ್ಣ ಜಾಗೆಗೆ ತೊಂದರೆ ಬರ್ತದೆ ಐದು ಹಿರಿಯರು ಮಾತ್ರ ಭಾರಿ ನಮ್ಮ ಐಟೆಲ್ಲ ಮುಂಚೆ ಸಂಗತಿ ಉಂಡ ಹಿಂಗೆ ಬಂದ ನಮ್ಮ ರವೀಂದ್ರ ಶೆಟ್ಟರ ಇದು ಸಂಘದ ಬರ್ತದೆ ಲೈಲಿನ ಲಪ್ಪರ ಕೈ ಕೊಡ್ತು ಪಾಯಿಂಟ್ ಎಲ್ಲ ಒಂಜಿ ಉಂಟು ನಿಜವಾದ ಜನಗಳಿಗೆ ಹಿತ್ತದಕ್ಕೆ ಏನೆಲ್ಲ ಗೊತ್ತಿದೆ ಭಂಗ ಬೈದಿರ್ಬಾರ್ದು ಪ್ರತಿ ವರಿನೆಲ್ಲ ಬೆಗಾರುಂಡು ಪ್ರತಿ ವರಿನೆಲ್ಲ ನಿತ್ಯರುಂಡು
ಅಂಡ ಬಂಟ್ರ ಸಂಘ ಏನಲ್ಲ ಒರಿಯನ ಅತ್ತನ ಒಂಜಿ ಕಡೆತ ಒಂಜಿ ಗ್ರಾಮದ ಅತ್ತನ ಒಂಜಿ ನೆತ್ತ ಪೂಜೆ ಐಟ್ ಪ್ರತಿ 14 ಗ್ರಾಮದ ಕಲೆಲ್ಲ ಐಟ್ ಬೆಗರ್ ಅಂಚನೆ ಪ್ರಯತ್ನ ಇನ್ನು ಈ ಜಾಗ ಯಾವಡಂಡ ಆ ಜಾಗಕ್ಕೆ ಇರುವ ಸೆನ್ಸ್ ಮಲ್ಪೋಡ ಏತ ಮಂಗ ವೈದ್ಯನ ಪಡೆದು ಅವು ಐತ ಪಿರಾವಡು ತಿರ್ಗನಕ್ಕಲಿಗೆ ಮತ್ತೆ ಗೊತ್ತಾವ ಇನಿ ಮಸ್ತ್ ಖುಷಿ ಒಂದು ದಯಪಟ್ಟ ಅಸೇಗೋಲಿ ಇಂಚಿನ ಒಂಜಿ ಪ್ರದೇಶಗಳು ಈತ ಮಲ್ಲ ಉಲ್ಲಾಲ ವಲಯ ಬಂಟರ ಭವನ ಒಂಜಿ ಕರೆದಿರ್ತದ ಉಂತುನೂರು ಬಂಟ ಅವು ನಮ್ಮ ಸಮಾಜದ ಜನಗಳಿಗೆ ಬಾರಿ ಮಲ್ಲ ಹೆಮ್ಮೆದ ವಿಷಯ ಮಸ್ತ್ ನನ್ನೆಲ್ಲ ಕೆಲಸ ಇರೋದು ಕೆಲಸ ಅವೊಂದುಂಡು ಇತ್ತೆ ಐಟ್ ಒಂಜಿ ಹಾಲ್ ಅಂತ ನನ್ನೆಲ್ಲ ಒಂಜಿ ಹಾಲ್ ಮಿತ್ತಿರ್ದು ರೆಡಿ ಮಾಡ್ತಾರೆ ಮತ್ತೆ ಮಲ್ದೊಂದುಲ್ಲೇರಿ ಪಂಚಾಯತ್ ನಿಖಲ ಮಾತೇನಲ್ಲ ಸಹಕಾರ ಬೋರ್ಡ್ ಒಂದು ಬಂದು ಕೇಳೊಂದು ಏನು 2 ಪಾತ್ರ ಅಂತವೆ ಜೈ ಹಿಂದ್ ಜೈ இந்த காரியங்கள் ஒரு காண்டேடு வழியே போட்டா கேட்டத காண்டேடு நம்ம போட்டு போறாரு ఒక కొంచెం కాండేడు ఊరే వచ్చి కార్యక్రమం అంటారు రాష్ట్రంలో ఒక ఏపల కొన్ని మాత్రం ఫోన్ మాట్లాడండి ఆ టీం ఏపల ಬರ್ಕೊಂಡು ಕಾಂಡೇಡು ವழியே போட்டு நம்ம போட்டு போறோம் ಮುಗ್ಲಿಗೆ ಬೇರೆ ನನ್ನ ಆಯುಧ ಆರೋಗ್ಯ ಮಾರ್ಗ ಸಂಪನ್ಯಾರು ನಮ್ಮ ಎದುರುಗೂ ವಿಜಯನ ಇರೇಕ್ದ ಮತಗದಿಗೆ ಬರಡು ವಿಜಯ ಬೋಡಿಯಾರ್ ಅದು ಎಪ್ಪಲ ಮನೆಯಾರು ನಿಖಿಲಾಂತ ಎಜುಕೇಶನ್ ಈಗ ತಿಂಡಿ ಮಾಡ್ರಿ ಅಂತ ಅಂಡ ಒಂದು ಸ್ಕೂಲ್ ಮಟ್ಟದ ಕಲ್ತಿದ್ದ ಶಾಲಾ ಮಟ್ಟದ ಕಲ್ತಿದ್ದ ರವೀಂದ್ರ ರೈಗಳು ಹರಿಗಳ ಶಾಲು ಬಾಳ್ದು ನೆಂಪುಡ ಕಾಣಿಗೆ ಕೊಟ್ಟು ಒಂದು ಕೊಟ್ಟು ನಮ್ಮ ನಾಡಿಗೆ ಮಾಡ್ಬೋದು ಒಂದು ಕೇಳೋಣ ಅಂಜನೆ ನಮ್ಮ ಊರುದ ನಮ್ಮ ಮಾಸ್ಟರ್ ರವೀಂದ್ರ ರೈ ಹರೇಕಳ ದೊಣ್ಣೆ ಗ್ರಾಮ ಸಮಿತಿದ ಅಧ್ಯಕ್ಷರು ಹರೇಕಳ ಶಾಲು ಬಾಳ್ದು ನೆಂಪುಡ ಕಾಣಿಗೆ ಒಂದು ನಂಜನೆಯನ್ನ ಪ್ರೀತಿದ ಮುಖ್ಯೋಪಾಧ್ಯಾಯರು ರವೀಂದ್ರ ರೈ ಹರೇಕಳ ಎಲ್ಲ ಮುಂಜಾರ್ನ ವಿದ್ಯಾರ್ಥಿ ಬಂದರಿಗೆ ಹೆಮ್ಮೆ ಅವನದು ಮುಖ್ಯವಾದ ಬಾರಿಗೆ ಖುಷಿ ಅಪ್ಪನಂಚಿನ ವಿಚಾರ ಮಂಡ ಈ ಹರೇಕಳ ಗ್ರಾಮ ಬಂಟರ ಸಂಘನೆ ಪುಟ್ಟದ ಬಾರ್ದಾನಕ್ಕೆ ಎಂಕ್ಲಿ ಕಾಲದ ರೈ ಬೊಕ ಯಾನು ಬೊಕ 4 ಜನ ಸೇರಿದು ಈ ಹರೇಕಳ ಗ್ರಾಮಡು ಬಂಟರ ಸಂಘನು ಸ್ಥಾಪನೆ ಮಾಡ್ತಾರೆ ಎಂಕ್ಲಿ ಇಂಚಿಂಚಿತಿ ಒಂಜಿ ಹರೇಕಳ ಬಂಟರ ಸಂಘ ಇನಿ ಈತೆ ಎಡ್ಡೆ ರೀತಿಯಲ್ಲಿ ಅವು ಕೆಲಸ ಮಲ್ಪುನಂಜಿನ ಒಂಜಿ ಕಾರ್ಯಗೂ ಜತ್ನದ ಮಂಡ ಅವು ಏರೆಗಳ ಒಂಜಿ ಸಂತೋಷ ಆಪುನಂಚಿನ ಒಂಜಿ ಕಾರ್ಯ ಈ ಸಂದರ್ಭ ಪಡೆಯಲು ಇಚ್ಛೆ ಪಟ್ಟಿದ್ರೆ ಅವತ್ತಂದೇ ಮೂಲು ಅವು ನಮ್ಮ ರಾಮಕೃಷ್ಣ ಪ್ರೌಢಶಾಲೆ ಕಲ್ತನಂಜಿನ ಜೋಕ್ಲೆ ಹೆಚ್ಚಾದ ಉಪನಂಜಿನ ಜಾಗ ಇದ್ದು ಇದು ಎಂಕ್ಲು ಮಾತ ಲೆಪ್ಪಂದನೇ ಬರುಡಾಯಿನ ಅತಿಥಿ ವಿನ್ನತ್ತೆ ಲೆಪ್ಪಂದನೇ ಬರುಡಾಯಿನ ಒಂಜಿ ಕಾರ್ಯಕ್ರಮ ఒక ఇంకొంచెం నిజవాద ధర్మ కార్య అందు పనడు దయందు బండ ఏపల ಒಂಜಿ ಈ ಕ್ರೀಡೋತ್ಸವ ಅಂದು ಬಂಡ ಅವು ಎಂಜಪ್ಪುಡು ಒಂದು ಬಂಡ ಈ ಧರ್ಮ ಶಾಸ್ತ್ರ ಎಂಜ ಬಂದ ಬಂಡ ತಾನೂ ಸಂತೋಷ ಪಡುವುದು ಇತರರಿಗೆ ಸಂತೋಷ ಕೊಡುವುದು ತಾನೂ ಬದುಕುವುದು ಇತರನ್ನು ಬದುಕ ಕೊಡುವುದು ಇದು ಧರ್ಮ ಅಂತ ನಮ್ಮ ಶಾಸ್ತ್ರ ಬಂದಿದೆ ಅಂಜನೆ ಇದು ಧರ್ಮ ಕಾರ್ಯ ಇದು ಈ ಕ್ರೀಡೋತ್ಸವ ಯಾರೆಲ್ಲ ಸಂತೋಷ ಪಡಪಣೆ ಬೊಕ್ಕೋರೆಗಳ ಸಂತೋಷ ಕೊರ್ಪಣಿಂಚಿನ ಈ ಕೆಸರದ ಕನ್ನಡ ನಡಪಣಿಂಚಿನ ಕ್ರೀಡೋತ್ಸವ ಒಂದು ಬಂಡ ನಿಜವಾದ ಒಂದು ಧರ್ಮ ಕಾರ್ಯ ಅಂಚಿತಿ ಎಡ್ಡ ಕಾರ್ಯನು ಮಲ್ತಿನಿಂಚಿನ ಈ ಜಾತೀಯ ಸಂಘಟನೆಯಲ್ಲಿ ನಮ್ಮ ಸ್ವಜಾತಿ ಬಾಂಧವರೆಲ್ಲ ಮಾತೆಲ್ಲ ಸೇರೊಂದು ಮಲ್ತಿನಿಂಚಿನ ಈ ಕಾರ್ಯ ನಿಜವಾದ ಅಭಿನಂದನೀಯ ನೇನೆ ಏರ್ಪಡ ನಮ್ಮ ಗಾಯನ ಬಂಡ ಒಂಜಿ ಕೆಲವಾತೊಂಜಿ ನಮ್ಮ ಬದುಕಲು ನಮ್ಮ ಮಲ್ತಿಂಚಿ ಕಾರ್ಯಗಳು ನಮ್ಮ ಜೀವನ ಪೂರ್ತಿ ನೆನಪುಡು ಒರಿಯುಡಿಗೆ ಅಂಚಿತ್ತಿ ನಮ್ಮ ಜೀವನ ಪೂರ್ತಿ ನೆನಪುಡು ಒರ್ಪಿನಂಚಿನ ಎಡ್ಡೆ ಕೆಲಸ ನಿಖಲು ಮಾತ್ರ ಮಲ್ತಾರೆ ನಿಖಲು ಉಳ್ಳಾಲ ವಲಯ ಬಂಟರ ಈ ಒಂಜಿ ಹೂವು ಸಂಘಟನೆ ಉಂಡ ಆ ಸಂಘಟನೆಗೆ ನಿಖಲು ಒಂಜಿ ಶಕ್ತಿ ಜಿಂಜವನಂಚಿನ ಕೆಲಸ ಮಲ್ತಿದ್ದಾರೆ ಅಂಚಿಸಿ ಎಡ್ಡೆ ಕಾರ್ಯ ಮಲ್ತನಂಚಿನ ಮಾತ ಸ್ವಜಾತಿ ಬಾಂಧವ್ಯರೇ ಆಮೆ ಈ ಸಂದರ್ಭಗಳು ಅಕ್ಳಿಗೆ ಅಭಿನಂದಿಸದೆ ಅಕ್ಳಿಗೆ ಎಂಕ್ಲ ಆರಾಧನೆ ಮಲ್ತಂದು ಬರ್ತನಂಚಿನ ದೇವರ ಮಾತೆಲ್ಲ ಅಕ್ಳಿಗೆ ದೀರ್ಘಾಯುಷ್ಯನು ಕರಡೆ ಅಂಚನೆ ಅಕ್ಳಿಗೆ ಇಂಚಿತ್ತಿ ಎಡ್ಡ ಕೆಲಸನು ಮಲ್ಪನಂಚಿನ ಆ ಸೌಭಾಗ್ಯನು ಆ ಭಗವಂತ ಆಗ್ಲಿಗೆ ಒದಗಿಸಲು ಕೊಡ ಈ ಸಂದರ್ಭಡು ಮನಪೂರ್ವಕ ಪ್ರಾರ್ಥನೆ ಮಾಡ್ಕೊಂಡು ಎಲ್ಲ ರಟ್ಟು ಬಾತಿರುವಂತವೆ ನಮಸ್ಕಾರ ಬದುಕದ ಇದು ಒಂದು ಬೆಂದು ಇನ್ನು ಇದುಲೆ ಅದು ಲುಕ್ಕದುಲೆ ಆ ಪೊರ್ಲುಗು ಅಕ್ಕಲ್ ಕಾರಣೀಭೂತರು ಇಂಚಿನ ಆ ಪ್ರಯತ್ನ ಅವು ಸದಾ ಉಪ್ಪಡು ದಿನೇಶ್ ನಿಖಿಲ್ ಮಾತಿರಲ್ಲ ಸೇರೊಂದು ಮಂದಿ ನಂಚಿನವು ಈ ಸಂದರ್ಭ ಪ್ರತಿ ವರ್ಷಲ ನಿಖಿಲ ಮುತ್ತಾಲಿಕಿಡ ಇಂಚಿನ ಒಂಜಿ ಕಾರ್ಯಕ್ರಮ ಆಪಿ ಲೆಕ್ಕ ಆವಡು ಬಂದು ಬನೊಂದು ನಮ್ಮೊಂದು ಬೈದ ನಂಚಿನ ದೇವೇರು ನಿಖಿಲಿಗೆ ಕೈಕಾರ್ಗ ಸುಖ ಕೊಡ್ದು ಇಂಚಿನ ಎಡ್ಡೆ ಕೆಲಸ ನಿಖಿಲ ತೊಡಗಿಸಲೆಕ್ಕ ಆವಡು ಬಂದು ಬನೊಂದು ಆ ದೇವಡೆಯ ನಟ್ಟೊಂದು ಪೋನು ನನ್ನ ದುಪ್ಪುಗು ನಮ್ಮ ಅಧ್ಯಕ್ಷರು ಶ್ರೀಯುತ ಮಹಾಬಲಗ್ಡೆ ಇರೆಡ್ದು ಅಧ್ಯಕ್ಷೀಯ ಮಾತೆರ ಗೊಬ್ಬು ಶುರುವಾನಾಗ ಭಾರಿ ಪೋಡಿಗೆ ಅವನಿತ್ತು ಈ ಗೊಬ್ಬು ವಿಘ್ನೇಶ್ವರ ನಡಪಡಂದು ನಮ್ಮ ಗ್ರಾಮ ದೇವರನ್ನ ಅರ್ಧನಾರೀಶ್ವರ ನಡೆ ಪೋದು ಕೈ ಮುಗಿದು
ಎನ್ನ ಕುಟುಂಬ ದೈವ ಎನ್ನ ಕೊರಗಟ್ಟಿಯಾಗಿ ತರೆತಕ್ಕಾದಿ ಕಾಣೆ ಬರ್ತದೆ ಮೂಲ ರವೀಂದ್ರ ಶೆಟ್ಟಿ ಮೋಹನ್ ಶೆಟ್ಟಿಗೆ ಟಿಕ್ಕೆ ಅಣ್ಣ ಇನ್ನಿತ ಈ ಕಾರ್ಯಕ್ರಮ ಯಶಸ್ವಿಯಾದ ಕಾರಣ ನಮ್ಮ ಹರೇಕಳ ಗ್ರಾಮ ಸಮಿತಿದ ಬಂಟ ಸಮಾಜ ಬಂಧುಲು ನಮ್ಮ ಜವನೇರಿ 10-20 ದಿನದಿಂಚಿ ರಾತ್ರಿ ಪಗಲು ಮೂಲು ಬೆಂದಿದೆ ಅಕ್ಕುಲು ಬೆಂದಿನಿ ಇನಿಂಕುಲು ಮೂಲು ವೇದಿಕೆ ಗುಲ್ಲದು ಪಾತ್ರ ಅಂಚಾದೆ ಯಾನು ಸುರುಟು ನಮ್ಮ ಜವನೇರಿಗೆ ತರೆದಕ್ಕಾದೆ ಇನಿ ಬೈದಿನ 14 ಗ್ರಾಮದ ಬಂಟ ಸಮಾಜ ಬಾಂಧವರಿಗೆ ಮಾತರೆಗಳ ಎಡ್ಡೆಪ್ಪು ಬೈಕ್ತದೆ ನನಲ ದೇವರೆಪ್ಪಾಣ ಇಂಗ್ಲ ಹರೇಕಳ ಗ್ರಾಮಡು ಇಂಚೆನೆ ಎಡ್ಡೆಡ್ಡೆ ಕಾರ್ಯಕ್ರಮನು ಇಂಗ್ಲು ಮನ್ಪ ದಾನಂಡ ಇಂಗ್ಲೆ ಭಾರಿ ಅನುಭವಿ ಜನಕುಲು ವಲಯಡು ಬೆಂತಿನಕುಲು ಉಳ್ಳೇರಿ ರವೀಂದ್ರ ಶೆಟ್ಟಿ ಉಲ್ದೊಡ್ಡು ಉಳ್ಳೇರಿ ಮೋಹನ್ ದಾಸ್ ಶೆಟ್ಟಿ ಉಳ್ಳೇರಿ ಭಾಸ್ಕರ ಐಕುಲು ಉಳ್ಳೇರಿ ಅಂಚೆನೆ ಇಂಗ್ಲ ಜವನೇರಿ ಊರ ಒಂಜಿ ಪನ್ನಿನೇನು ಕೇನುವೇರಿ ಅಂಚೆನೆ ಇಂಕ್ಲಾಕ್ಲೆಗ ಮರ್ಯಾದೆ ಬರ್ಪ ಇಂಕ್ಲು ಮೆಗ್ಗಿ ಬಲಯ ಲೆಕ್ಕ ಮಾತೆಲ್ಲ ಒಟ್ಟಿಗೆ ಬೆನ್ಪ ಅಂಚೆನೆ ಜವನೇರಿ ಬೆಂದ ಅಂದು ಐಕ್ಕೆ ಆರ್ಥಿಕ ಸಹಾಯ ಎಲ್ಲ ಓಡು ಇಂಕಲ ಊರುಡು ದೇವರದಟ್ಟು ಮಾತ ಬಂಟೆಲ್ಲ ಈ ಕಾರ್ಯಕ್ರಮಗೂ ಎಡ್ಡೆ ಮಟ್ಟದ ಸಹಕಾರ ಕೊಡ್ತೇವೆ ಒಂದಿನಾದ ನಮ್ಮ ಡೆಬ್ಬೆಲೆ ಗೊತ್ತು ಮೋಹನ್ ದಾಸ್ ರೈಕುಲು ರಾಜು ವಾಡ್ವೇರಿ TR ಪುಂಜೇರಿ ಸಂದೇಶ್ ಶೆಟ್ಟಿ ಅಶೋಕ್ ಪುಂಜೇರಿ ಅಂಚನೆ ಮಸ್ತ್ ಜನಕುಲು ಸಹಾಯ ಮಂತ್ರಿನಾದೆ ಈ ಕಾರ್ಯಕ್ರಮ ಸಕ್ಸಸ್ ಆದ ಕಾರಣ ಬೊಕ್ಕರ ಎನ್ನ ಹರೇಕಳದ ಬಂಟರಿಗೆ ತರೆತಕ್ಕ ಒಂದು ಎನ್ನ ಪಾತ್ರವನ್ನು ಮುಗಿತಾರೆ ಶಿವಕುಡು ಕಾರ್ಯಕ್ರಮ ನಿರ್ವಹಣೆ ಮಂತೆ ಭಾಗ್ಯರಾಜ ರೈಕಲ ಒಂಜಿ ನಮ್ಮ ಗ್ರಾಮ ಸಮಿತಿದ ಅಧ್ಯಕ್ಷರೇ ಶಾಲದ ಎಡ್ಡೆ ಕಾರ್ಯಕ್ರಮ ನಿರ್ವಹಣೆ ಟಿವಿಗ ನಮ್ಮ ಕುಟ್ಲಾವಡು ನಮ್ಮ ಟಿವಿಯೋಡು ಮಾತೆಟ್ಲ ತೋಜೊಂದುಲ್ಲೇರು ಅದಕ್ಕೆ ನನಾತ್ ನಂಚಿನ ದೇವರು ಇಂಚಿನ ಕಾರ್ಯಕ್ರಮ ಭಾಗವಹಿಸಿನ ಅವಕಾಶನ ಕೊರಡು ಎಡ್ಡೆ ಆಯುಷ ಆರೋಗ್ಯ ಕೊರಡು ಬಂದಿಸಲು ಪ್ರಾರ್ಥನೆ ಮನ್ಕೋ ಅದಕ್ಕೆ ನಮ್ಮ ಗ್ರಾಮ ಸಮಿತಿ ಬರೋದು ಆರ್ಥಿಕವಾಗಿ ಅಭಿನಂದನೆ. ಈ ಬಂಧುತ್ವ ಇಂಚಿನೆ ಒರಿಯಾಡು ಬಂದ ಆಶಯದೊಟ್ಟು ಕಾರ್ಯಕ್ರಮದ ಮುತ್ತೊಂದಿಲ್ಲ. ಋತ್ವಿಕ್ ಶೆಟ್ಟಿ ಕಪ್ಪೆಜಿಗಿತಡು ದ್ವಿತೀಯ ವಿನ್ನರ್. ಋತ್ವಿಕ್ ಶೆಟ್ಟಿ ಅಮೃತ್ ರಾಜ್ ಪಾವೂರು ಬೇಗ ಬಲೆ ಅಮೃತ್ ರಾಜ್ ಪಾವೂರು ಬೋಲಿಯಾರ್ ದ್ವಿತೀಯ. ಅಗೇನ್ ಬೋಲಿಯಾರ್ ಬರ್ತಾನೆ. ಅಮೋಘ್ ಬೋಲಿಯಾರ್ ದ್ವಿತೀಯ. ಅಮೋಘ್ ಬೋಲಿಯಾರ್ ಉಡವರ ದ್ವಿತೀಯ. ಅಮೋಘ್ ಬೋಳಿಯಾರ್ ಪ್ರಥಮ. ಅರೆಗ್ಲ ಒಂಜಿ ಶಾಲು ಪಾರ್ದು ಅವನನ್ನ ಒಂಜಿ ಶಾಲು ಪಾರ್ದು ಅನನ್ಯ ಪಾವೂರು ದ್ವಿತೀಯ. ಪ್ರಥಮ ಕಪ್ಪೆ ಜಿಗಿತದಲ್ಲಿ ಅನನ್ಯ ಪಾವೂರು ಪ್ರಥಮ ಕಪ್ಪೆ ಜಿಗಿತದಲ್ಲಿ ಕಿನ್ನ ಜೋಟು ಈ ಮೇಡ ವಂಶಿಕ ಮನಿಬಿಟ್ಟು ದ್ವಿತೀಯ. ಏರಣ್ಣ ಓಕೆ ಲಿದ್ದೆಡ ಬೆದವಲೆ ಒಳ್ಳೆಯ ವಂಶಿಕ ಮನಿಬಿಟ್ಟು ರಾಜಾರಾಮಣ್ಣ ಶಾಲು ಪಾಡ್ದು ಅರೇನು ಪ್ರೀತಿ ಪೂರ್ವಕವಾದ ಆಧಾರ ಪೂರ್ವಕವಾದ ಸ್ವಾಗತ ಸಾವುದಿಲ್ಲ. ಹರೇಕಳ ಬಂಟರ ಸಂಘದ ಪರವಾದ ನಮ್ಮ ಅಧ್ಯಕ್ಷರು ವಂಶಿಕ. ಕಪ್ಪೆ ಜಿಗಿತ ಪ್ರಥಮ ಸಿದ್ಧಾಂತ್ ಸಿ ಮಾಡ ಉಳ್ಳಾಳ 5 ಬೊಕ್ಕ. ದ್ವಿತೀಯ ಚಿರಾಗ್ ಓಕೆ ಬೇಗ ಬಲೆ ಅಂಚನೆ ಧೋನಿ ಚಿಲವೋಟ ಪ್ರಥಮ ಅಮೋಘ್ ಬೋಳಿಯಾರ್ ಪ್ರಥಮ. ದ್ವಿತೀಯ ಅಮೃತ್ ರಾಜ್ ಪಾವೂರು ಧೋನಿ ಚಿಲವೋಟ ದ್ವಿತೀಯ ಅಮೃತ್ ರಾಜ್ ಪಾವೂರು ಪಾವೂರ್ದ ಬಾಲೆ. ಧೋನಿ ಚಿಲ ಓಟ ಪ್ರಥಮ ಅನುದೀಪ್ ಪ್ರಥಮ ಅನುದೀಪ್. ದ್ವಿತೀಯ ಚಿರಾಗ್ ನಿಂಬೆ ಚಮಚ
ಪ್ರಥಮ ರಿಯಾ ಶೆಟ್ಟಿ ಕೊಲ್ಕೆ. ಪ್ರಥಮ ರಿಯಾ ಶೆಟ್ಟಿ ಕೊಲ್ಕೆ ಲಿಂಬೆ ಚಮಚ. ದ್ವಿತೀಯ ಆಸ್ತಿಕಾ ಶೆಟ್ಟಿ ಗಾನದ ಬಿಟ್ಟು. ಆಸ್ತಿಕಾ ಶೆಟ್ಟಿ ಗಾನದ ಬಿಟ್ಟು. ಆಸ್ತಿಕಾ ಶೆಟ್ಟಿ ಓಕೆ ನಿಂಬೆ ಚಮಚ. ಪ್ರಥಮ ಸಿದ್ಧಾಂತ್ ಸಿ ಮಾಡ ಉಳ್ಳಾಳ. ಮಾಡಿದ್ರೆ ಮೂಲ ಬಂದದ್ದು ಸುಮಾರು ಪ್ರೈಸ್ ಬಂದದ್ದು ದೃಶ್ಯ ಒಂದೊಂದು. ದಿಯಾ ಶೆಟ್ಟಿ ಕೊಲ್ಕೆ. ದ್ವಿತೀಯ ದಿಯಾ ಶೆಟ್ಟಿ ಕೊಲ್ಕೆ. ಕೊಲ್ಕೆ ಪ್ರತಿಭದ ರಾಧಾಸ ಒಂದುಂಟು ಓರ್ದೋಡು. ಮಳೆಗೆ ಹೊಡೆಯುವುದು ಎಂಗೆಲ್ಲ ಅಕ್ಕೆ ಅವಲಿ. ವೈಷ್ಣವಿ ಮಾನೈ ನೇಗಿನ ಕೊಲ್ಕೆ. ವೈಷ್ಣವಿ ಮಾನೈ ನೇಗಿನ ಕೊಲ್ಕೆ. ಅಂಜನೆ ಮಡಕೆ ಹೊಡೆಯುವುದರಲ್ಲಿ ನಮ್ಮ ಪೊಂಜ ನಕಲೇಟ್ ಒಂಜಿ ಪೊಂಜವು ಒನಗೆ ಹೋಗುವ ಲೆಕ್ಕಬಹುದು. ಒಂಜಿ ಮಡಕೆ ಕೊಡುತ್ತೇವೆ. ದೇವಿಕಾ ಎಂ ಶೆಟ್ಟಿ ಹರೇಕಳ. ದೇವಿಕಾ ಎಂ ಶೆಟ್ಟಿ ಹರೇಕಳ. ಮಲಸಿ ಮಲೆ ಮಲೆ ಮಡಕೆ ಹೊಡೆಯುವುದು ನಮ್ಮ ಅಂಜನ ಕ್ಲೇಟ್. ಎಗೇನ್ ಬೋಳಿಯಾರ್ ಪ್ರಸನ್ನ ಶಾಂತ ರೈ. ಪ್ರಸನ್ನ ಶಾಂತ ರೈ ಬೋಳಿಯಾರ್. ಶಾಂತರೇ ಮಳೆ ಮಂಚ ಅವರ ಕನ್ನ ಬಂತೂಲೆ ಏರುದು ಕರಬುಡಪ್ಪನ ಇಡವೈದಿನ ಓಕೆ. ಸಂಗೀತ ಕುರ್ಚಿ ಲಕೀರಿನ ರಾತಿನರು ಆಶಾಲತಾ ಬೋಳಿಯಾರ್. ಪ್ರಥಮ ಆಶಾಲತಾ ಬೋಳಿಯಾರ್ ಪುರವರ ಬೋಳಿಯಾರ್. ಐದು ಬುಕ್ಕ ಸಂಗೀತ ಕುರ್ಚಿಡ ಇದೆಯಲ್ಲ ಓಕೆ ಏನೋಡು ಕುರ್ಚಿ ಮೋಕ್ಷಿತಾ ಬೋಳಿಯಾರ್. ಸಂಗೀತ ಕುರ್ಚಿ ಪ್ರಥಮ ಹಾರ್ದಿಕ್ ಅಮ್ಲಮುಗರು. ಅಮ್ಲಮುಗರು. ಸಂಗೀತ ಕುರ್ಚಿ ಆಂಜನ ಕ್ಲೇಟ್ ತ್ರಿಶಾಲ್ ಅಮ್ಲಮುಗರು ದ್ವಿತೀಯ. ದ್ವಿತೀಯ ತ್ರಿಶಾಲ್ ಅಮ್ಲಮುಗರು. ಧನ್ರಾಜ್ ಪಾವೂರು ಕೆಸರುಗದ್ದೆ ಓಟಡ್ ಪ್ರಥಮ. ಧನ್ರಾಜ್ ಪಾವೂರು ಪಾವೂರದ ಕ್ಲಿಯರ್ಲ ರೆಪ್ರೆಸೆಂಟ್ ಮಬ್ಲವ್ ಯಾರು ಬರ್ತಾರೆ. ಓಕೆ ಇತ್ತ ಏಮ್ದ ರೆಡೇ ತಹಂದ್ರ ಇಂತ ರೆಡಿಯತೆ ಟೀಮ್ ಬಲೆ ಮಹಿಳೆಯರ ಗದ್ದೆಗಡ ಏ ಸಜ್ಜಂಡ ಪ್ರಥಮ ಏರಾದಿಪ್ಪು. ದ್ವಿತೀಯದ ಕ್ಲಚ್ ಬೋರ್ಡ್ ಹಚ್ಚಿ ಎಸ್ ದ್ವಿತೀಯ ಹರೇಕಳ ದ್ವಿತೀಯ ತಂಡ. ಮಹಿಳೆಯರ ಪ್ರಥಮ ಬಹುಮಾನ ಬೋಂದುಕು ನಂಚಿನ ತಂಡ ಅವೇ ನಮ್ಮ ಕೈ ತಂಡ ಅಮ್ಲಮುಗರು ತಂಡ. ಥ್ರೋಬಾಲ್ ನಡೆಯಲೆ ಥ್ರೋಬಾಲ್ದ ವಿಜೇತರು ದ್ವಿತೀಯ ಬಹುಮಾನ. ಥ್ರೋಬಾಲ್ದ ದ್ವಿತೀಯ ಬಹುಮಾನ ಬೋಂದುಕುನಿ ಎಗೇನ್ ಥ್ರೋಬಾಲ್ ಎಗೇನ್ ಅಮ್ಲಮುಗರು. ಥ್ರೋಬಾಲ್ ದ್ವಿತೀಯ ಬಹುಮಾನ ಬೋಂದುಕುನಿ ಅಮ್ಲಮುಗರು. ನಂಚಿನ ತಂಡ ಬೋಳಿಯಾರ್ ತಂಡ. ವಾಲಿಬಾಲ್ ಮೆನ್ಸ್ ಅವೇ ಆಂಜನಕನ ವಾಲಿಬಾಲ್ ರನ್ನರ್ಸ್ ಆಫ್ ದ್ವಿತೀಯ ಬಹುಮಾನ ಪಡೆಯುವ ಮಕ್ಕಳು 1 ಪಾಯಿಂಟ್ ಹೋಗಿನಿಗೆ. ಎಸ್ ಪ್ರಥಮ ತಂಡ ನಮ್ಮ ನಿರಾಕರಿತ
ಬೆದೌಲತ್ ಪಾವೂರು ಬಂಟರ ಸಂಘ ಪಾವೂರದ ತಂಡದ ಗೊಂತುಲೆ ಅಂಚನೆ ಐದು ಬೊಕ್ಕ ಇನ್ನಿತ ನಿಧಿ ಶೋಧನೆ ವಿಜೇತೆಯರು ಪಾವೂರದ ಅಧ್ಯಕ್ಷರಿಗೆ ತೆಗೆದಿರಿ ಅಂಚೆಗಳ ಪಾವೂರದ ಅಧ್ಯಕ್ಷ ನೆಟ್ಟು ಉಳ್ಳೇರು ಏನ್ರೆ ಅವಳು ಓಕೆ ಅರಿಗೆ ಬರಲೆ ಎಸ್ ಓಕೆ ನಿಧಿ ಶೋಧನೆ ಅವಳ ಪಾವೂರದ ಅಧ್ಯಕ್ಷರಿದ್ದಾರೆ ಅರೆಗೆ ಕೊರೊಂದಿದೆ ನಿಧಿ ಶೋಧನೆದ ಬಹುಮಾನ ಎಸ್ ಫೈನಲಿ ಆಂಜನಕಲ ಹಗ್ಗಜಗ್ಗಾಟ ರನ್ನರ್ಸ್ ಆಫ್ ಹರೇಕಳ ಬಂಟರ ಸಂಘ ಎಸ್ ಬಾರಿ ಬರ್ಬಿಟ್ಟು ಹೋಯ್ತಾರೆ ಅಣ್ಣ ಬಾರಿ ಕೊಡ್ಲು ಒಯ್ತನಾಗ್ಲಿಲ್ಲ ಕೂಡ ಒಯ್ತನಾಗ್ಲಿ ಮುಗಿದು ಅವೇ ವಿನ್ನರ್ಸ್ ಆಗ್ತೀನಿ ಆ ವಿನ್ನರ್ಸ್ ಬೇರೆ ಇರ್ಲತ್ತ ಕಟ್ಟ ಕಡೆಯ ಒಂದು ದೊಡ್ಡ ಬಹುಮಾನ ವಿಜೇತರಾಗಿರುವಂತಹ ನಮ್ಮ ಊರದ ನಮ್ಮ ನಿರಕರಿತ ನಮ್ಮ ಮಸ್ತ್ ಮೋಕೆ ದಿನಾಂಚಿನ ಬಂಟರ ಸಂಘ ಅವು ಒನ್ ಅಂಡ್ ಓನ್ಲಿ ಎಸ್ ಸೊ ನನ್ ಅದರ್ ದೆನ್ ಬೋಲಿಯಾರ್ ಬಂಟರ ಸಂಘ ಖುದ್ದು ಆರೆ ಗೆಳತಿ ನಂಚಿನಾರು ಏನು ತೊಟ್ಟಿಗೂ ಆರ್ಲ ಬಂದಿದ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಕವಿತಾ ಇರಲಿಲ್ಲ ಕವಿತಾ ಕಲೈ ಶುಭ ಸಣ್ಣ ಕರ್ಕೊಂಡು ಅಂಚನೆ ಕವನ ಕಾವ್ಯ ನಿಕ್ಲೇಗ್ಲ